ಗೈಸ್, ವೆಲ್ಕಮ್ ಟು ಮೈ ಚಾನಲ್. ಎಂಚಲ್ಲಾರು ಮಾತಾ ಎಂಜಿ ಟೌನ್ ದಡೆ ಬೈದೆ ಸಿಟಿ ದಲ್ಪ ಹಂಗೆಲ್ಲ ತೋಜ ಮಲ್ಪ ಮುಲ್ತ ಟೌನ್ ದ ಬಿಲ್ಡಿಂಗ್ ಮುಲ್ತ ಚರ್ಚ್ ಮುಲ್ತ ಮಲ್ಲ ಚರ್ಚ್ ಒಂದು ಮಸ್ತ್ ಓಲ್ಡ್ ಚರ್ಚ್ ಒಂದು ಸಿಟಿ. ಸೈಂಟ್ ಜೋಸೆಫ್ ಚರ್ಚ್. ಒಂದು ಬಿಲ್ಡಿಂಗ್ ತೋಜಿ ಉಂಟು ಲೈಟ್ ಪೂರ ಕಾರ್ ಪಾರ್ಕಿಂಗ್ ಹಿಡ್ದು ಮಿತ್ತು ಮುಟ್ಟಲ್ಲ. ಅಂಜಿ ಮಲ್ತ ಅಂಜಿ ಮಲ್ಲ ಬಿಲ್ಡಿಂಗ್ ಎರಡು ಪಕ್ಕ ಇಂಚಿಡ್ ರಾಮ್ ಮಂದಿರ ಉಂಡು, ಮಕ್ಕೊಂಜಿ ಕೂಡ ಒಂಜಿ ಟೆಂಪಲ್ ಉಂಡು ಆ ಪೆಲ್ಡ್ ಮುಲ್ಪ ಬಂದ ಫಸ್ಟ್ ಟೈಮ್ ತೋಪಿನಿ ಇಜ್ಜಣ್ಣ ಪೂರ ಚುಳಿಲಕ್ಕ ಅದೀತು. ಮೂಲಂಜಿ ಟೆಂಪಲ್ ಅನ್ನು ರಾಮ ಮಂದಿರ. ಇದು ಸ್ವಸ್ತಿಕ್ ಹೋಟೆಲ್ಗೆ ಪ್ಯೂರ್ ವೆಜ್ ನೆಟ್ ಪಾನಿಪುರಿ ಇಲ್ಲ ಒಂಜಿ ಸೇವ್ ಪುರಿ 350 ರೂಪಾಯಿ ಮಾರೆ. 15 ರೂಪಾಯಿದ ಪಾನಿಪುರಿ ಸುಮಾರೆ. ಒಂದು ಮುಲ್ತಾ ಟೌನ್ ಮುಲ್ಪುರ ಲೋಕಲ್ ಜಾಸ್ತಿ ಇತ್ತು, ನಮ್ಮ ಇಂಡಿಯನ್ಸ್ ಪ್ರಮಾಣ ಜಾಸ್ತಿ ಇತ್ತು. ಇಂಚಿ ಕೊಂಡ ಟೆಂಪಲ್ ಬೋಪುಂಡು, ಅಂಚಿ ಕೊಂಡ ಮಸ್ಜಿದ್ ಬೋಪುಂಡು, ಇಂಚಿದ ರೋಡ್ ಚರ್ಚ್ ಬೋಪುಂಡು. ಒಳ್ಳೆ ಮಸಾಲ ನಾನು ಬರ್ತಂದು ತಿರ್ಗಾರೆ ಬರ್ತಾರೆ. ಫಾಲೋವರಿಯಲ್ಲೇ ಮಾಂಬೋ ಪಂಡ ಎಂಚ ಉಲ್ಲಾರುಂಡು. ಓ ಪಂಡ ಹುಷಾರಿಲ್ಲ ನಮ್ಮ ಅವೇ ಬೊಂಬೈಡ್ ಪೋ ಪಂಡ ಬಾಜಿಯಲ್ಲಿ ಉರ್ಪೆಲ್ಲರಿ 100 ಗ್ರಾಮಿಗೆ ಆಜಿನತ್ತ 25 100 ಗ್ರಾಮ್ 1 kg ಪಂಡ 200 ಚಿಲ್ಲರೆ ಹಣ್ಣು ಮಾರೆ ಉರ್ಪೆಲ್ಲರಿಗೆ ಮುಲ್ಪ ಮಧ್ಯವೇ ಬಾಜಿ. ಗೈಸ್, ವೆಲ್ಕಮ್ ಟು ಮೈ ಚಾನಲ್. ಎಂಚಲ್ಲಾರು ಮಾತಾ ತುಳುನಾಡ್ದಕ್ಕಲು ಮಾತಲ್ಲ ಸೌಖ್ಯ ಎಲ್ಲಾರು ಅಂದೇಣ ದೇವರನ್ನ ದಯಟೆ ಅಂಚನೆ ಇನ್ನಿತಲ್ಲ ಆಗೋಣ ಸ್ಟಾರ್ಟ್ ಮಲ್ಪಕ ತೂಕ ಏನು ನಾನು ಓಯ್ ಇಪ್ಪನೇ ಇಂಚನ ದಿನಾಲ ಇತ್ತಿನವೆ ಗಲೆಗ್ಲ ದಿನಾಲ ತೂತುದು ಬೋರ್ ಹಾಪುಂಡು ಬೇತೆ ಎಲ್ಲ ಪಾತರೆ ಎನ್ನೋಟು ಎಲ್ಲ ಕಂಟೆಂಟ್ ಇದ್ದಾರೆ. ಯಾನು ಹೊರಿಯನೇ ಲಾಗ್ ಮಲ್ಪುಂಡು ಮೂಲ ನಮ್ಮ ಊರ್ದ ಗುಲಿದ್ದಾರೆ ಅಕ್ಕ ಮುಲ್ತಗಲ್ನೊಟ್ಟು ನಮ್ಮ ಪಾತ್ರ ಮಲ್ತಂ ಪೋಂಡ ಲಾಗ್ನ ಎರಡಲ್ಲ ಎಣ್ಣೆರೆ ಅಂಬೆ ಆಗಲೇ ಮಕ್ಕಾರ್ ಮಲ್ಪೆ ಅಂದಿದೆ. ಅದಕ್ಕೋಸ್ಕರ ಜಾಸ್ತಿ ಆಗಲ್ಲ ಎರಡೊಂದು ಮಲ್ಪುಜಿ ಅನ್ ಲಾಗ್ ಪೂರ ಆಗಲ್ನೊಟ್ಟು ಮಾತ್ರ ಎಂಜಿನ ಆ್ಯಕ್ಟಿವಿಸಿಟಿ ಇತ್ತು ನಮ್ಮ ಮಾತ್ರ ಅಂಚರ್ ಲಾಗ್ ಮಲ್ಪನೆ ಅನ್ ತೂಕ ಏನವೇ ಉಂಡ ತೂಕ ಹೋಯ್ ಚಲ ಒಂಜಿ ರೌಂಡ್ ಪಾಟ್ ಬರ್ತ ಗಂಟೆ 2 ಗಂಟೆ ಬಯ್ಯದ 5 ಗಂಟೆ ದಿನಾಲ ತೂತಿನವೇನೆ ತೋಜ ಒಂದಿತ್ತು ನಿಗಲೆಗ್ಲ ಬೇಜಾರು ಹಾಪುಂಡು. ಯಾಕೆ ಜಾಸ್ತಿ ಲಾಗ್ ಮಲ್ಪರೆ ಪೋಪುಜ್ಜಿ ಅನ್ನು ಒಂದೇನದು ಒಂಜಿ ಟೂರಿಸ್ಟ್ ಪ್ಲೇಸ್ ಓದಿದ್ದೆ ಐಲ್ಯಾಂಡ್ ಆ ವಿಡಿಯೋ ಅಪ್ಲೋಡ್ ಮಲ್ದೆ ಅನ್ನು ಕೂಲೆ ನಿಂಗಲ್ ಅಡ್ಡೆ ಪ್ಲೇಸ್ ಮಾತ್ರ ಜಳೆ ನಿಗಲ್ ಬತ್ತೆರಡಲ್ಲ ವಿಸಿಟ್ ಮಲ್ಪಲೆ ಅಲ್ಪ ಎಡ್ಡೆ ಆಕ್ಟಿವಿಟೀಸ್ ಮಾತಾ ಉಂಡಲ್ಲ ಮಾತಾ ಏನಂದ್ರೆ ಬರ್ರೆ ಜನ ಬತ್ತಿನ ಕ್ಲಿಯರ್ ಇತ್ತೆರಡ ಅಂಚಿನ ಪ್ಲೇಸ್ ಒಂಚೂರು ವಿಸಿಟ್ ಮಲ್ಪಲೆ ಎಡ್ಡೆ ಪ್ಲೇಸ್ ಮಾತ್ರ ಬಕ್ಕದಾಲ ಬಂಡಲ್ ಅಂತೆ ಮೇನ್ ಬಂಡ ಪಾತೆರ್ನ ಹಿಡಿಪ್ಪನು ಜನಕ್ಲೆಡ ಜನ ಎಡ್ಡೆ ಲೂಟು ಬೇರೆ ಆಗಲ್ಲ ಅಲ್ಲಿ ನಿಗಲಿಗೆ ಮುಲ್ತ ಕಾಸು
ಅಗಲು ಡಾಲರ್ದ ಲೆಕ್ಕಡೆ ಪಾತೆರನ್ನು ಇಪ್ಪೇರು ಅಲ್ಲ ಆಯ್ತು ಅಂತೆ ಪಾತೆರ್ ನಂಗೆ ಒಂಚೂರು ಜಾಗ್ರತೆ ಅದಿತ್ತಂಡ ಸೈ ಅಡ್ಡೆ ಏರಂಡ ಗೊತ್ತಿತ್ತು ನಂಗಲ್ಲಿ ಒತ್ತಂಡ ನಿಂಗಲ್ಲಿ ತಿರ್ಗದು ಬರೋಲಿ ಅಲ್ಪ ಅಡ್ಡೆ ಉಂಡು ಪ್ಲೇಸ್ ಮಾತ್ರ ಹೆಂಗೆ ಮಾತ್ರ ಮಸ್ತ್ ಖುಷಿ ಅಂಡು ಅಲ್ಲ ಹೆಂಗೆ ರಜೆ ಎಲ್ಲ ಇತ್ತಂಡ ಮಸ್ತ್ 15 ದಿನ ರಜೆ ಇತ್ತಂಡು ಹೆಂಗೆ ಆಂಡಲ್ಲ ಹೆಂಗೆ ಆತು ಸ್ಪೆಂಡ್ ಮಲ್ಪನಾತ ಏನಡ ಕಾಸ್ಲ ಇತ್ತು ಜೈಕ್ಯಾನ್ ಒಂದೇ ಸ್ಪೆಂಡ್ ಮಾಡಿ ಬತ್ತೆ ಆಗ ನೆಕ್ಸ್ಟ್ ಟೈಮ್ ಇನಿ ಪೋಂಡ ತೂಕ ನನ್ಲ ಉಂಡು ಎಡ್ಡೆ ಪ್ಲೇಸ್ ಉಂಡು ನನ್ಲ ಬೋಯರೆಗೆ ಎಡ್ಡೆ ಬೀಚ್ ರೆಸಾರ್ಟ್ ಬಕ್ಕ ಇಂಚನೆ ನಮ್ಮ ಊರದ ಲೆಕ್ಕನೇ ಹಳ್ಳಿದ ಲೆಕ್ಕನೇ ಉಂಟು ತುವೇರೆ ಪುರ ಕುಲಾಯ್ಡ್ ಅಡ್ಡೆ ಉಂಡು ಕುಡೋರು ತೂದ್ ಬರೋಡೆ ಹೆಂಗೆ ಅಂತ ಬಕ್ಕ ಆ ಐಲ್ಯಾಂಡ್ ವಿಶೇಷತೆ ಏನ ಬಂಡ ಒಂಜಿ ತುವೇರೆ ಪೊರ್ಲು ಬಂಡ ಬೀಚ್ ಪೂರ ಎಡ್ಡೆ ಉಂಡು ಬ್ಲೂ ಸಿ ಬೀಚ್ ಬಕ್ಕ ಕೆಲವು ಪೂರ ಉಂಡಲ್ಲ ಬ್ಲೂ ಸಿ ಪಂಡ ಒಂಜಿ ನೀರು ಅಲ್ಪ ಎಡ್ಡೆ ನೀಲಿ ಕಲರ್ ನೀರು ಅವೊಂಜಿ ತೂವರೆ ಒಂಜಿ ಬಾರಿ ಪೋರ್ಲು ಬಕ್ಕಲ ಮಸ್ತ್ ಬೀಚ್ ಉಂಡಲ್ಪ ಬೀಚ್ ಬಕ್ಕ ಅವೆಡ್ ಬಕ್ಕ ಪಂಡ ಐಲ್ಯಾಂಡ್ ಪಂಪಿನ ಅಂಡ ದಾಲ ಕಿನ್ನೆ ಐಲ್ಯಾಂಡ್ ಎತ್ತವ ಮಸ್ತ್ ಮಲ್ಲ ಉಂಡು ಐಲ್ಯಾಂಡ್ ನಮ್ಮ ಸಾಧಾರಣ ಮಟ್ಟ ಪಂಪಿನ ಅಂಡ ನಮ್ಮ ಶ್ರೀಲಂಕಾ 4 ಬಟ್ಟು ಮಲ್ತುಂಡು ಐಟ ಒಂಜಿ ಬಟ್ಟು ದಾತುಂಡು 25% ದಾತ ಆತ್ ಮಲ್ಲ ಉಂಡು ಐಲ್ಯಾಂಡ್ ಪಂಡ ನಮ್ಮ ಮರವಂತ ಕುಂದಾಪುರ ಬಸ್ ದಿನ ಕುಡ್ಲ ಮಟ್ಟ ಆತ್ ಮಲ್ಲ ಉಂಡು ಬೀಚ್ ಉದ್ದಾಡು ಪಂಪಿನ ಅಂಡ ಹಾಗೆಲ್ಲ ಅಡಿಯತುಂಡು ನನ್ಗೆ ಗೊತ್ತಿಜ್ಜಿ ಬಕ್ಕ ಪೂರ ಬಕ್ಕ ಎಂಕ ಅಲ್ತ ಒಂಜಿ ಎಡ್ಡೆ ಫೀಲಿಂಗ್ ಮತ್ತಿನ ಬಣ್ಣ ಒಂಜಿ ಬಂಡ ನಮ್ಮ ಊರ್ದ ಲೆಕ್ಕ ಒಂಜಿ ತೂವೇರೆಗೆ ಅಂಡ ಉಂಡು ಬಕ್ಕ ತಾರೆದ ಮರ ಅವು ಪೂರ ತೂವನಗ ಪೂರ ಊರ್ದನೆ ಫೀಲಿಂಗ್ ಆಪಿನಿ ಪೂರ ರೋಡ್ ಪೂರ ತೂವನಗ ಅಂಚದ ಒಂಜಿ ಎಡ್ಡೆ ಉಂಡು ತೂವೇರೆಗೆ ಒಂಜಿ ಬಕ್ಕ ಅಂಗಡಿಲ ಅಂಚನೆ ಪೂರ ನಮ್ಮ ರೋಡ್ ಸೈಡ್ ಪೂರ ಎಂಚ ಅಂಗಡಿ ಇಪ್ಪುಂಡು ಅಂಚನೆ ಅವೊಂಜಿ ಎಡ್ಡೆ ಬಕ್ಕ ಮಸ್ತ್ ಫಾರಿನರ್ಸ್ ನಗುಲು ಪಂಡ ಒಂತ ಇಜ್ಜಾರು ಪೂರ ಇಂಚನೆ ಬತ್ತದ ಅಲ್ಪ ಪೂರ ಟೆಂಟ್ ಮಾಡ್ದು ಪೂರ ಒಂತೇರು ಪೂರ ಬಿಂದಾಸ್ ಇಪ್ಪೇರು ಅವೊಂಜಿ ಎಡ್ಡೆ ಅಲ್ಪ ಜನಗಳನ್ನ ದಾಲ ರೋಬರಿಗಿರಿ ದಾಲೆಜ್ಜಿ ಕಲ್ವೇರು ಇಲ್ಲೇರು ಅವು ಪೂರ ದಾಲೆಜ್ಜಿ ಎಲ್ಲ ಎಡ್ಡೆ ಉಂಡು ಬಕ್ಕೊಂಜಿ ಏನ ಮಂಡ ಬೋಪೆನೆ ಅಣ್ಣ ಒಂಜಿ 2-3 ಜನ ಅಂಡಲ್ಲ ಇಪ್ಪಡು ಅದಾಗ ಒಂಚೂರು ತಿರುಗೇರಿ ಒಂಚೂರು ಎಡ್ಡೆ ಮಜಾ ಆಪುಂಡು ಅದಾಗ ಒರಿ ಇಪ್ಪನಾಗ ಮಂಡ ಎರಡ ಪಾತೆರ್ನ ಆತ್ ಪೂರ ಉಂದಾಪುಜಿ ಕಲ್ತ ಜನಕ್ಕಲ್ಲ ಅಂಚನೆ ಈಗಲ್ಲ ಏನಾಂಡಲ್ಲ ಒಂಜಿ ಐತ ರೇಟ್ ಮಿನಿ ಕೇಂಡೆಡ್ ಆಗಲು ಮುಲ್ತ ಕಾಸಗ ಶೀಲಿಂಗ್ಸ್ ಅನ್ ಮಾಡ್ಬಿನಿ ಶೀಲಿಂಗ್ಸ್ ಪಂಡ ಮುಲ್ತ ಕಾಸು ಐಕ್ ಅಗುಲು ಅಲ್ಲು ಅಂಚತ್ ಏನಾಂಡ ರೇಟ್ ಕೆಂಡಲ್ಲ ಐಕ್ ಡಾಲರ್ದ ಲೆಕ್ಕಡ ಅಗುಲು ಪಾತ್ರ ನಾನು $10 $5 ಒಂಜಿಡು $2 ಪಾತೆರನೇ ಇಜ್ಜಿ ಡೈರೆಕ್ಟ್ $5 $10 ಅವೇ ನಿಗಲೆಗೆ $5 ಬಣ್ಣ ಸುಮಾರು ಹಾಪುಂಡು ಒಂಜಿ ಇಂಚನೆ ಖಾಲಿ ಒಂಜಿ ಬೀಚ್ ಸೈಡ್ ಒಂಜಿ ಖಾಲಿ ಎಕ್ಸ್ಪ್ಲೈನ್ ಮಲ್ಪರಿ ಇಂಚ ತಿರ್ಗಾರಲ್ಲ ತೋಪಿನ ಸೀದಾ ಡೈರೆಕ್ಟ್ ಬಂದ್ಬಿನಿ $20 ನಾವು ಜಾಸ್ತಿ ಬಣ್ಣ ಒಂಜಿ $2 ಪಾತೆರ ಆತೆ ಊರನ್ನು ಮಾತ ಕಡ್ಲ ಬರೀಟ್ ಬಲ್ಲಡ್ ಮಾತ ಪಂಡಿ ಬೈಪಣ್ಣ ಮಗಲು ಕಡ್ಲಡ್ ಬೊಡ್ಡಿ ಬೈತ ಒಂದಲ್ಲ ತುಲೆ ಒಂಜಿ ಮೂಲು How many fishes catch you? 4. Yeah, very nice, huh? I usually catch big. Wow. Like me, one day Yeah. I say, you can make it like this. It's good. Yeah, you see, 4 fishes catch. ಮೊಲ ಮಾರದಿತ್ತೇರು ಒಂಜಿ ಮೊಲಕ್ಕೆ ₹1,600 ನಮ್ಮ ಇಂಡಿಯಾದ ₹1,600. ಎಡ್ಡ ಮಂಗೆ ಅಲ್ಪೇರ ಪರ ಅಗಲ್ಲವೇ ಜನಕ್ಕೆ ಮತ್ತೆ ಅಂಕಲ್ನ ಎತ್ತೆ ಫ್ರೆಂಡ್ ಹೋತೆ ಆರೆಂಜ್ ಟಿ ಶರ್ಟ್
ಇಲ್ಲಿ ಮಂಗೇನೆ ಅಲ್ಪನಾಗಿಲ್ಲ. This is today how many tourists have here. Small swimming malpare head and place. ಮಲ್ಪ ಜಾಸ್ತಿ ನೀರಿದ್ದು అయితే పోతే స్విమ్మింగ్ ಮಾಡ್ತಾರೆ ಅವರಿಗೆ ಅವ್ನು ಮೀಯೊಂದಿಲ್ಲ ಇಲ್ಲ ಮಲ್ಪ. ಗಾಯ್ಸ್ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಅಂಚನೆ ತುಳುನಾಡು ಸಪೋರ್ಟ್ ಮಲ್ಪ್ಲೆ. ಜೈ ತುಳುನಾಡು. ಅಂಚನೆ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋಡು